ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಬಂಗುಡೆ ಮೀನ್ದ ಪನ್ನುಪ್ ಕರಿ ಮಲ್ಪುಗ ಮಸ್ತ್ ಶೋಕ ಆಪುಂಡು. ಅಂಚನೆ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಇಷ್ಟಾಂಡ ಐನಾತ್ ಜನಕ್ ಶೇರ್ ಮಲ್ಪುಲೆ. ಈ ಪನ್ನುಪ್ ಕರಿ ಮಲ್ಪರೆ ಯಾನ್ ತುಲೆ ಕೆಂಪು ಮುಂಚಿ ದೆತ್ತೊಂದೆ ಒಂಜಿ ಪತ್ತಿರ್ವ ಕೆಂಪು ಮುಂಚಾವು ಐಕ್ ಚೂರು ಎಣ್ಣೆ ಪಾಡ್ದ್ ಉಂದೆನ ಪೊತ್ಪೊಡು ನಮ. ಉಂದು ಶೋಕು ಕಾಯಿಗಿನ ನಮ ಎಲ್ಲಿ ಚಮಚಡು ಒಂಜಿ ಚಮಚ ಎಡ್ಡೆ ಮುಂಚಿ ಅಂಚನೆ ಕಾಲು ಚಮಚ ಓಂಕಾಳು ಪಾಡ್ದು ಓಮ ಪಾಡ್ದು ನಮ್ಮ ಉಂದೆಲ್ಲ ಪೊತ್ಪೊಡು. ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿದ್ದು ಪೊತ್ತುದು ಹಾಕಿನ ಉಂದೆನ ಚಪ್ಪೆ ಅವರೆ ಬುಡೋಡು. ಒಂದು ಚಪ್ಪೆ ಹಾಕಿನ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ನಮ್ಮ ಉಂದೆನ ಪೊಡಿ ಮಲ್ತನೋಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿ ಚಂಡ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಡ್ಚಿ. ಮುಲ್ಪ ಪೊಡಿ ಮಲ್ತಿ ದಾಂಡು ಮಸಾಲನು ಅಂಚನೆ ಬಂಗುಡೆ ಮೀನೆಲ್ಲ ಕ್ಲೀನ್ ಮಲ್ತದಿ ಒಂದೇ ಚೂರು ಮಂಜಲ್ದ ಪೊಡಿ ಉಪ್ಪು ಪಾಡ್ದು ಕ್ಲೀನ್ ಮಲ್ತೊಂದೆ. ಬೊಕ ಒಂಜಿ ಲಿಂಬೆದಾತ್ ಮಲ್ಲ ಪುಳೆನು ನೆನೆತ್ತಿತ್ತೆ. ಅಂಚನೆ ಒಂಜಿ ಐನಾಜಸಲು ಬೆಳ್ಳುಳ್ಳಿ ಒಂದು ತುಂಡು ಶುಂಠಿ ಒಂಜಿ ನೀರುಳ್ಳಿ ಒಂದೇನು ಪೂರ ಮುರ್ದಿ ಒಂದೆ. ಒಂಜಿ ಬಿಸಲೆಗೆಯನ್ನು ಮೂಜರ್ದು 4 ಚಮಚ ತಾರದೆಣ್ಣೆ ಪಾಡಿಯ ನಿಕುಲು ಓವು ಅಡಿಗೆಗೆ ಎಣ್ಣೆ ಪಾಡುವರ ಅವೇನೆ ಪಾಡೊನ್ಲೆ. ಬೊಕ ಮುಲ್ಪ ಮೂರ್ದಿತ್ತಿನ ಶುಂಠಿ ಬೆಳ್ಳುಳ್ಳಿನ ಆ ಎಣ್ಣೆಡು ಪಾಡ್ದು ನಮ್ಮೊಂಜಿ 2 ನಿಮಿಷ ಇಂಚ ಪೊತ್ಪೊಡು. ಬೆಳ್ಳುಳ್ಳಿ ಪೂರ ಕಾಯರಲ್ಲಿ ಮಸ್ತ್ ಒಂತೆ ಕಾಯಂಡ ಒಂಜಿ ಘಮ ಬನ್ನೆಟ್ಟ ಪೊತ್ಪೊಡು. ಅವೆಡ್ ಬೊಕ್ಕ ನೀರುಳ್ಳಿ ಒಂಜಿ ನೀರುಳ್ಳಿಲ್ಲ ಮುಲ್ಪ ಪಾಡೊಂದುಲ್ಲ ಸಣ್ಣ ಮೂರ್ದು ಒಂದೆಲ್ಲ ನಮ್ಮ ಚೂರು ಬಾಡವ ನೋಡು ಎಣ್ಣೆಡು. ಅವೆಡ್ ಬೊಕ್ಕ ಪೊಡಿ ಮಲ್ತಿತ್ತಿನ ಈ ಮಸಾಲದ ಪೊಡಿನ ಪಾಡ್ದು ಶೋಕು ಬೇರೆ ಒಡ್ತುಲೆನೆ ತೊಟ್ಟು ಈ ಒಗ್ಗರಣೆ ತೊಟ್ಟು ಅವುಲ ಹಾಕಿನ ನಮ್ಮ ಒಂದು ಪುಳಿತ ನೀರು ಒಂದೇನು ಪೂರ ತುಲೆ ಪುಂಟುದು ನೀರನ್ನು ಪಾಡೋನುಡು. ಇತ್ತೆ ಒಂದೇನು ಶೋಕು ಬೆರವನ್ಗ ನಮ್ಮ ಒಂದು ಬೆರದ ಹಾಕಿನ ಉಪ್ಪು ನಿಕ್ಲನುಸಾರ ಬೊಕೊಂಚೂರು ಮಂಜಲ್ದ ಪೊಡಿ ಪಾಡೊನ್ಲೆ ಒಂದೆಲ್ಲ ಶೋಕು ಬೆರವ್ಗ ತುಲೆ ಇಂಚ ಎಡ್ಡೆ ಕಮ್ಮೆನೆ ಬರೋನುಂಡು. ಐಕಿತೆ ನಮ್ಮ ನೀರು ಪಾಡೋಡು. ತುಲೆ ಆನಂಜಿ ಸಾಧಾರಣ ಹದೋತ ಮಲ್ಲ ಲೋಟೆಡು ಒಂಜರ ಲೋಟೆದಾತು ನೀರು ಪಾಡ್ದು ಒಂದೇನ ಶೋಕು ಬೆರದು ಮುಚ್ಚಲ ಮುಚ್ಚಿದು ಎಡ್ಡೆ ಕೊದ್ದರೆ ಬುಡ್ಪೆ. ಇದು ತುಲೆ ಶೋಕು ಕೊದಿ ಬರೋನುಂಡು. ತುಲೆ ಇದು ನಮ್ಮ ಕ್ಲೀನ್ ಮಲ್ತಿತ್ತಿನ ಮೀನನ್ನು ನಿಕ್ ಬೆರವುಗ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಂಚನೆ ಸೋಷಿಯಲ್ ಮೀಡಿಯಾ ಪೂರ ಶೇರ್ ಮಲ್ತು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ತುಲೆ ಒಂದು ನೊರೆ ಬಂಗುಡೆ ಇಂಚ ಪನ್ನುಪ್ ಕರಿ ಮಲ್ತನ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಖಂಡಿತ ನಿಕ್ಲೋರ ಟ್ರೈ ಮಲ್ತು ಎಂಚಾತನಂದು ಪನ್ಲೆ. ನಮ್ಮತ್ತೆ ಮಸಾಲೆ ದೊಟ್ಟು ಮೀನು ಬೆರದು ಮುಚ್ಚಲ ಮುಚ್ಚಿದು ಒಂತೆ ಪೊತ್ತೊಂಜಿ 10 ನಿಮಿಷ ಕೊದ್ದೆರೆ ಬಿಡೋಡು ಎಡ್ಡೆ. ತುಲೆ ಇತ್ತೆ ಬಿಸಲೆ ನಿಂಚು ನಾನು ತಿರ್ಗೊಂದುಲ್ಲ ಚೌಂಟು ಪಾಡಂಡ ಮೀನು ಪೊಡಿ ಆಪುಂಡು ಬಂದು ಇತ್ತೆ ಯಾವು ಆತಡು ಗ್ಯಾಸ್ ಬಂದ್ ಮಲ್ತದು ನಮ್ಮ ಸರ್ವ್ ಮಲ್ಪುಗ. ತುಲೆ ನಿಕ್ಲು ಒಂಜಿ ಮೀನನ್ನು ತೋಚ್ಪೊಂದುಲ್ಲೆ ಏತ್ ಶೋಕಾದ ಬೈದಂಡು. ಯಾನ್ ಪನ್ಪುನೆಕ್ ನಿಕ್ಲು ಅರ ಮಲ್ತದು ಎಂಚಾತಂಡಂದು ಪನ್ಲೆ. ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಕಡೆ ಮುಟ ತುಯ್ನೆಕ್ ಧನ್ಯವಾದ.